ಬಲತಲಿ ಪಾಲೆ ಪಂಚ್ ನಿಲಿಕ ತಲಿ ಪುಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ. ವಾಟ್ ಕಾಮಿಡಿ. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ರಡ್ಡೆತ್ತ ರಡ್ಡನೆ ಸುತ್ತದ ಈ ಸಂಚಿಡ್ ನಿಕಲ ದುಂಬದಿ ಕಡೆ ಪೊರ್ಲ ಗಂಟದ ಕುಸಲ್ದ ಚಾತುರ್ಪುರ ಮೆನಪಾಯ ನಕಲು ಅಭಿನಯ ಕಲಾವಿದರು ಉಡುಪಿ ಅಕಲ ಪೊಲಬು ಮರಣ್ಯ ಮಲ್ತೊಂದ ಇತ್ತೆ ತೀರ್ಪುಗಾರರನ್ನ ತೀರ್ಪುಗೆ ನಂಚಿತನ ಪೊರ್ತು ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಎಡ್ಡೆ ಆತಂಡೆ ಅಭಿನಯ ಉಡುಪಿ ಎಡ್ಡೆ ಆತಂಡೆ ವೆರಿ ಎಂಟರ್ಟೈನಿಂಗ್ ಬೋಡಿತಿನ ಆತ ಕಾಮಿಡಿ ಇತ್ತಂಡೆ ಇಟ್ ವಾಸ್ ವೆರಿ ಎಂಟರ್ಟೈನಿಂಗ್. ಒಂಜಿ ದಾದಾಪ ನೋಡು ಬಂಡ ನಿಕಲ್ನ ಉಚ್ಚಾರ ಆತ ಕ್ಲಿಯರ್ ಇತ್ತಿಚ್ಚಿ ನಿಕಲ್ನ ಲಾಸ್ಟ್ ಪಂಚ್ಲ ಜನಕ್ಲೆಗೆ ಆತಿಕ್ಕದು ಬಂಡ ವರ್ಡ್ಸ್ ಒಂದು ಬಾರಿ ಕ್ಲಸ್ಟರ್ ಆದಿತ್ತಂಡೆ ನೀವು ಪಾತೆರ್ನ ಇಟ್ಟು ಕ್ಲಾರಿಟಿ ಇತ್ತಿಜ್ಜಿ ಅಂಚಾದ ಕೆಲವು ಜೋಕ್ಸ್ ತಿಕ್ಕದಿಜ್ಜಿ. ಓವರ್ ಆಲ್ ಎಡ್ಡೆ ಆತಂಡೆ ದ ಕಾನ್ಸೆಪ್ಟ್ ಎಡ್ಡೆ ಆತಂಡೆ ಪ್ರೆಸೆಂಟೇಷನ್ ಇಟ್ ವಾಸ್ ಕ್ವೈಟ್ ಗುಡ್. ಎಸ್ಪೆಷಲಿ ರವೀಂದ್ರನ್ ದ ಲೇಡಿ ಆ್ಯಕ್ಟ್ ಭಾರಿ ಶೋಕ್ ಆತಂಡೆ ಆಲ್ ದ ಫೋರ್ ಹ್ಯಾವ್ ಆ್ಯಕ್ಟೆಡ್ ವೆಲ್. ಒಂಜಿ ಕ್ಲಾರಿಟಿ ಅವು ವಾಯ್ಸ್ ನಿಕಲ್ನ ಡಯಲಾಗ್ಸ್ ಕ್ಲಾರಿಟಿ ಬುಡ್ನ ಎವ್ರಿಥಿಂಗ್ ವಾಸ್ ನೈಸ್. ಬೊಕ ಕುಡೊಂಜಿದಾದ ಬಂಡ ನಿಕಲ್ ಪಾತೆರೊಂದು ಪುನಕ ಮ್ಯೂಸಿಕ್ ಒಂಚೂರು ಲೌಡ್ ಇತ್ತಂಡೆ ಅಂಚಾದ ಒಂಚೂರು ಡಿಸ್ಟರ್ಬೆನ್ಸ್ ಲೆಕ್ಕ ಇತ್ತಂಡೆ ಮ್ಯೂಸಿಕ್. ಓಲು ಪಂಚ್ ಕೊರೋಡು ಪೂರ ಕರೆಕ್ಟ್ ಬೈದನೆ ಕೆಪ್ಪೆಗೆ ಪೆಟ್ ಪಾಡ್ನ ಆಡು ಅವು ಪೂರ ಎಫೆಕ್ಟ್ಸ್ ಭಾರಿ ಶೋಕ್ ಬೈದನೆ. ಮಾತ್ರ ಒರಿದನ್ ನಿಕಲ್ ಪಾತೆರೊಂದು ಪುನಕ ಫಸ್ಟ್ ಆಫ್ ಆಲ್ ನಿಕಲ್ನ ಪಾತೆರ್ನ ಇಟ್ಟು ನಿಕಲ್ನ ಕ್ಲಾರಿಟಿ ಒಂಚೂರು ಕಮ್ಮಿ ಇತ್ತಂಡೆ ನಿಕಲ್ನ ಡಯಲಾಗ್ ಡೆಲಿವರಿ ಡೇ ಅವು ಐಕ್ ತಕ್ಕ ಈ ಮ್ಯೂಸಿಕ್ ಒಂಚೂರು ಲೌಡ್ ಆದು ಪುನಕ ಬೊಕ್ಕಲ್ಲ ಒಂಚೂರು ಅರ್ಥ ಒಂದಿತ್ತಜಿ ಪ್ರತಿ ನಿಕಲ್ನ ಪ್ರತಿ ವರ್ಡ್ ಎಂಕ್ಲಿಗೆ ಅರ್ಥ ಒಂದಿತ್ತಜಿ ಐಟ್ ಒಂಚೂರು ಒಂದಿತ್ತಂಡೆ ಅವು ಬುಡ್ನ ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್. ಕೀಪ್ ಇಟ್ ಅಪ್ ವೆರಿ ವೆಲ್ ಡನ್. ವಿಜಯಣ್ಣ ಇರಗಿಂತ I think overall very good act. Net pura ettundu. Script was good, acting was good, punches were there. Pura edde ettundu. Enga mast ಖುಷಿ ಆಂಡು. ಖಾಲಿ ಶಿವಣ್ಣ ಅಂಕಲ್ ಬನ್ಲೆಕ್ಕ ಒಂಚೂರು ಮ್ಯೂಸಿಕ್ ಒಂಚೂರು ಲೌಡ್ ಇತ್ತು ನಂಚದ ಕೇಂದ್ರ ಒಂದು ತುಚಿ ಬೊಕ್ಕ ನಿಕ್ಲ ಲಾಸ್ಟ್ ಪಂಚ್ ಏನೇಗ್ಲ ಅರ್ಥ ಆಗ್ತಜಿ. ಸೊ ಐ ಥಿಂಕ್ ಒಂಜಿ ಮಲ್ಲ ಪಂಚ್ ಲಾಸ್ಟ್ಗೆ ದಿಯೋಡು ನಿಕ್ಕು ಲೇಪಲ್ಲ ಐ ಒಂದು ಪ್ರಯತ್ನ ಮನ್ ಪ್ಲೇ ಬಟ್ ಐ ಥಿಂಕ್ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್. ಕೆಮಿಸ್ಟ್ರಿಲ ನಿಕಲ್ನ ಲಾಯ್ಕ್ ಎತ್ತುಂಡು. ಸೊ ಇಟ್ಸ್ ಇಸ್ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ಆ್ಯಂಡ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಕುಮಾರಿ ಮೈತ್ರಿ ಮಲ್ಲ ಯಾರನ್ನ ನೋಡಿಕೊಟ್ಟು ನಡೆದು ಈರು ನಾಟಕ ಕೊಟ್ಬರು ಅಭಿನವ ಮಲ್ಪಾರೆ ಪೊಣ್ಣ ಯೋಚನೆ ಪಾಡುವಾರೆ ಬಾರಿ ಪೊರ್ಲ ಕಂಡಿಡ ಬೇಸ ಪಾಡ್ತಾರೆ ನಡಕ್ಕೆ ಬಾರಿ ಪೊರ್ಲೆತ್ತಿನ ವಿಶೇಷ ಅದು ತಕ್ಕೈತೆ ಮೈತ್ರಿ ಮಲ್ಲಿ ಯಾರನ್ನ ಅಭಿಪ್ರಾಯ ಪರ್ನ ಪಡು ಓವರ್ ಆಲ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಮಲ್ತಿದ್ದಾರೆ ನಿಕುಲು ಪೂರಕ್ಕಲು ಆ ಕ್ಯಾರೆಕ್ಟರನ್ನು ಫುಲ್ ಇನ್ವಾಲ್ವ್ ಆಗ್ತಾರೆ. ಮೇ ಬಿ ದ ಲೇಡೀಸ್ ಕ್ಯಾರೆಕ್ಟರ್ ಆರ್ ಫುಲ್ ನಡಪುನ ಪಾತೆರುನ ಪೂರ ಒಂಜಿ ಲೇಡಿ ಲಕ್ಕನೆ ಇತ್ತು ಸ್ಮೈಲ್ ಮಲ್ಪುನಾಗಲ್ಲ ಲೇಡಿ ಲಕ್ಕನೆ ತೋಜೊಂದುಲ್ಲಿರಾರು ಬಾರಿ ಪೊರ್ಲ ಆತಂಡು. ಸ್ಕ್ರಿಪ್ಟ್ ಎಡ್ ಎತ್ತಂಡು ಡೈಲಾಗ್ ಎಡ್ ಎತ್ತಂಡು ಪಂಚಸ್ಲ ಎಡ್ ಎತ್ತಂಡು ಬಟ್ ಎಟ್ ದಿ ಎಂಡ್ ನಿಕುಲ್ ಪಂಚ್ ಕೊರ್ನಾಗ ಜನಕ್ಲೆಗೂ ಅರ್ಥ ಆಪುನ ಅಂಚಿನ ಪಂಚ್ ಕೊರ್ಲಿ ನೆಕ್ಸ್ಟ್ ಟೈಮ್. ಸೊ ಯುನೋ ಜನಕ್ಲೆಗೆ ಅರ್ಥ ಆಪ್ನ ಬಾರಿ ಶೋಕಡ್ ಎಂಡ್ ಮಲ್ತೇರು ಅಂಚಿನ ಒಂಜಿ ಅಂದು ಬರೋಡು ನಿಕ್ಲೆ ಕಮೆಂಟ್ಸ್ ಬರೋಡು. ಸೊ ನೆಕ್ಸ್ಟ್ ಟೈಮ್ ನಿಕುಲ್ ಆಲ್ವೇಸ್ ಎಂಡಿಂಗ್ ಮಲ್ಪುನಾಗ ಬಾರಿ ಶೋಕದ ಪಂಚ್ ಎಂಡ್ ಮಲ್ಪುಲೆ ಪಂಪ್. ಓಕೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲಕ್ಕೆ ಒತ್ತುಡು ಸಹಕಾರ ಮಲ್ತೊಂದುಲ್ಲೇರು ಮಿಲ್ಕಾ ವಂಡರ್ ಕೇಕ್ ಅಂಚನೆ PC ಜ್ಯುವೆಲರ್ಸ್ ಕೊಡ್ಲ ಬೊಕ್ಕಲು ನಿಕುಲು 12 ಕಂತ ಕಟ್ಯಾರಂದನ್ನ 2 ಕಂತ ಹಾಕ್ಲೆ ಕಟ್ಟದೆ ನಿಕಲೆ ಬೋರ್ಡ್ ಬಿಚ್ಚಿದ್ರ ಬಂಗಾರನ ಆ ಬಿಲೆಟ್ ಕೊರೊಂದುಲ್ಲೇರು ಅಂಚನೆ ಜೋಸ್ ಫರ್ನಿಚರ್ ಮೋಡಬೆದ್ರಿ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಕ್ಕಳಿಗೆ ಮಾತಿರಗಲ ಸೊಲ್ಮೆ ಸಂದಾದ ಇನಿತ ಎಗ್ಗೆರ್ದಾಗ ತೊಂದಲ ನನ್ನ ದುಂಬುದ ಎಗ್ಗೆಲೆಡ್ ಕಾಪುಲೆ ಕುಡಲಾತ್ ಕುಸಾಲ್ದ ಕಲಾವಿದರ್ನ ಚಾತುರ್ಪುನ್ ತೋರ ಆತ್ನೇಟ ಕಾತೊಂದು ಪುಲೆ ಸ್ವಲ್ಪ you know what it is.